ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಮುಂಗೆ ಬರ್ಪದಿನ ಪದೆಂಗಿದ ಸುಕ್ಕ. ಈ ಕಜಿಪುನು ಮನ್ಪೆರೆ ರಿಕ್ವೆಸ್ಟ್ ಇತ್ತುಂಡು. ಇತ್ತವೇನು ಎಂಚ ಮನ್ಪುನಿ ಪಂದು ತುಕ್ಕನಿ ಬಲಿ. ಪದೆಂಗಿನು ಮುಂಗೆ ಬರ್ಪದೀತೆ. ಮುಂಗೆ ಮಾತ ಉದ್ದ ಉದ್ದ ಬೈದುಂಡು, ತುಲ್ಲಿ ತೋಜ್ಪ ಒಂದುಲ್ಲೆ. ಒಂತೆ ಎಣ್ಣೆನು ಪಾಡೊಂದುಲ್ಲೆ. ಇತ್ತೆ ಐಕ್ ಉದ್ದ ಮುಂಚಿ, ಕುದ್ಯ ಮುಂಚಿ, ಕೊತ್ತಂಬರಿ, ಜೀರಿಗೆ ಈತೆನು ಪಾಡ್ದು ಒಂತೆ ಪೊರ್ತು ಪೊದುಪೊಡು. ಮುಂಚಿ ಕಂಚುನೇಟ ಪೊದುಪುನ ಬೊರ್ಚಿ, ಒಂತೆ ಪೊರ್ತು ಪೊತ್ತುಂಡಯ್ಯಾವು. ಇತ್ತೆ ಗ್ಯಾಸ್ನು ಆಫ್ ಮನ್ಪುಗ. ನೆನು ಚೌಲ್ಯಾರ ಬುಡ್ಕ. ಪದೆಂಗಿನು ಬೇಯರ ದೀವೊಂದುಲ್ಲೆ. ಮುಲ್ಪ ಯಾನ್ 200 ಗ್ರಾಮ್ಸ್ ದಾತ್ ಪದೆಂಗಿನು ದೆತೊಂದೆ. ಟೊಮೆಟೊ ಒಂಜಿ, ನೀರುಳ್ಳಿ ಒಂಜಿ, ಒಂತೆ ಅರ್ಧ ಕಪ್ಪುದಾತ್ ನೀರ್ನು ಪಾಡೊಂಡಯ್ಯಾವು. ಲಿಡ್ ಮುಚ್ಚಿದ್ ಬೇಯರ ಬುಡ್ಕ. ಪೊತುದಿನ ಸಾಮಾನು ಚೌಲಿ ಆತುಂಡು. ಅವೇನಿತ್ತೆ ಕಡೆಯರೆ ಪಾಡೊನುಗ. ಮಂಜಲ್ದ ಪೊಡಿ ಅರ್ಧ ಚಮಚ, ಪುಳಿ ಒಂತೆ, ಬೊಳ್ಳುಳ್ಳಿ 3 ಎಸಳ್. ಒಂತೆ ನೀರು ಪಾಡ್ದುಂದೇನು ಸಣ್ಣ ಕಡೆಯವನೋಡು. ಇತ್ತ ತೂಲೆ, ಮಸಾಲೆನು ಕಡೆದಾತುಂಡು. ಇಂಚನೆ ಕಡೆಯವನೋಡು. ನನಂದೇಕ್ ತಾರಾಯಿನ ಪಾಡುಗ. ಅರ್ಧ ಕಪ್ಪುದಾತ್ ತಾರಾಯಿನ ದೆತೊಂದೆ. ನೇನಿತ್ತೆ ನೀರು ಪಾಡಂದೆ ಕಡೆಯವನೋಡು. ತಾರಾಯಿನ ಸಣ್ಣ ಕಡೆಯರ ಬಲ್ಲಿ, ಒಂತೆ ಕಡೆಂಡ ಯಾವು. ತುಲೆ ತೋಜ್ಪ ಒಂದುಲ್ಲತೆ, ಅಂಚನೆ ಕಡೆಯವನೋಡು. ಇತ್ತ ಪದೆಂಗಿ ಬೇಯ್ತದುಂಡು, ತುಲೆ ತೋಜ್ಪ ಒಂದುಲ್ಲ ಯಾನ್. ಬೋಡಿತ್ತಂಡ ಒಂಜಿ ಪದೆಂಗಿನ ದೆತ್ತದು ಒತ್ತುದು ತೂವೊನೊಲಿ ಬೇಯ್ತದುಂಡ ಪಂದು. ಪದೆಂಗಿನ ಮಸ್ತ್ ಬೇಯ್ಪಾಂಡ್ರೆ ಬಲ್ಲಿ, ಒಂತೆ ಬೇಯ್ಪಾಂಡ ಯಾವು. ತುಲೆ ತೋಜ್ಪ ಒಂದುಲ್ಲತೆ, ಈತೆ ಬೇಯ್ಪಾಂಡ ಯಾವು. ನಮ್ಮ ಮೂಲು ಸುಕ್ಕ ಮನ್ಪುನೇರ್ದಾದ್ ಪದೆಂಗಿನ ಜಾಸ್ತಿ ಬೇಯ್ಪಾನ ಬೊರ್ಚಿ. ಅರ್ಧ ಕಪ್ಪು ನೀರುಡು ನನಲ ಒಂತೆ ನೀರು ಉಂಡು. ಪದೆಂಗಿನ ಬೇಯರ ದೀನಗ ಲೋ ಫ್ಲೇಮ್ ದೀದ್ ಬೇಯ್ಪ ಉಂಡಾಂಡು. ಇತ್ತೆ ಮಸಾಲೆನು ಪಾಡೊಂದುಲ್ಲೆ. ಉಪ್ಪು ಪಾಡೊಂದುಲ್ಲೆ. ಉಪ್ಪು ರುಚಿಗೆ ಏತ್ ಬೋಡು ಪಂದು ತೂದು ಪಾಡೊನ್ಲಿ. ಒಂಚೂರು ನೀರ್ನು ಪಾಡೊಂದುಲ್ಲೆ. ನನ್ನಂದೇನು ಸರಿಟ್ ಮಿಕ್ಸ್ ಮಂತುದು ಕೊದ್ದೆರೆ ಬುಡ್ನಾಂಡು. ಬೇಯರ ದೀನಗ ಮಸ್ತ್ ನೀರ್ನು ಪಾಡೊಂಡ್ರೆ ಬಲ್ಲಿ, ಇಜನ ಸುಕ್ಕ ಆಪುಜಿ. ಪದೆಂಗಿನ ಮಸ್ತ್ ಬೇಯ್ಪಾಂಡ್ರೆ ಬಲ್ಲಿ, ಅದೊಟ್ಟು ಬೇಯ್ಪಾಂಡಾಂಡು. ಇತ್ತ ತೂಲೆ, ಕಜಿಪು ಕೊದ್ದಿದುಂಡು. ಇತ್ತ ತೂಲೆ, ನೀರ್ದ ಅಂಶ ಮಾತ ಆಜಿದುಂಡು, ತೋಜ್ಪ ಒಂದುಲ್ಲತಿ. ನೀರ್ದಾಲ ಇಜ್ಜಿ. ಪದೆಂಗಿ ಸುಕ್ಕ ರೆಡಿ ಆತುಂಡು. ಇತ್ತ ಐಕ್ ಒಗ್ಗರ್ಣೆನು ಪಾಡೊನುಗ. ಎಣ್ಣೆ ಪಾಡೊಂದುಲ್ಲೆ. ಎಣ್ಣೆ ಬೆಚ್ಚ ಆಯಿನಕ ಗುದ್ದುದಿನ ಬೊಳ್ಳುಳ್ಳಿನ ಪಾಡೊನೋಡು. ಬೊಳ್ಳುಳ್ಳಿದ ಒಂತೆ ಕಲ್ಲರ್ ಚೇಂಜ್ ಆಯಿನಕ ಐಕ್ ದಾಸೆಂಬಿನ ಪಾಡೊನೋಡು. ದಾಸೆಂಬಿ ಪುಡಾಯಿನ ಬೊಕ್ಕ ನೆಸಲ್ ತಪ್ಪು. ಇತ್ತ ತೂಲೆ, ಒಗ್ಗರ್ಣೆ ರೆಡಿ ಆತುಂಡು. ಕಜಿಪುಗು ಪಾಡೊನುಗ. ನಿಕ್ಲೆಗ್ ಈ ರೆಸಿಪಿ ಇಷ್ಟ ಆದಿತ್ತುಂಡ ಲೈಕ್ ಮನ್ಪುಲೆ, ಅಂಚನೆ ಶೇರ್ಲ ಮನ್ಪುಲೆ. ಪದೆಂಗಿ ಸುಕ್ಕ ಎಂಚ ಪಂದು ಕಮೆಂಟ್ ಮಂತ್ ಪನ್ಲೆ. ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೊಚಿ. Thank you.